ಹಾಯ್ ಬೊಕ ಮಾತೆರ್ಲ ದಾನ್ವಾರ್ ಯಾನ್ ಈತ್ ಹೊರ್ತು ಮೊಬೈಲ್ ತೂವಂತೆ ಇಲ್ಲಡೆ ಉಲ್ಲೆ ಅವು ಪಂಡ ಎನ್ನ ಮಗಲ್ನ ಕಾಲೇಜಿದ ಒಂದು ಮಗಲ್ನ ಕಾಲೇಜಿಡ್ ಕಾಲೇಜ್ ಡೇ ಉಂಡು. ಅವು ನೇರ ಪ್ರಸಾರ ಬರೋಂದಿತ್ತನೆ ಅಂಚ ಅವೇನೆ ತೂವೊಂದಿತ್ತೆ. ನನೊಂತೆ ನಿಕಲ್ಡ ಪಾತೆರ್ಗ ಅಂದ್ ನನೊಂತೆ ನಿಕಲ್ಡ ಪಾತೆರ್ಗ ಅಂದ್ ಬತ್ತೆ. ಬೊಕ್ಕ ಕೋಡೆ ವರ್ತಿ ಅಪ್ಪೆ ಕೇಂದೇರ್ ಎಲರ್ಜಿಗ್ ಒಂಜಿ ಮರ್ದ್ ಪನ್ಲೆ ಅಮ್ಮ ಅಂದ್. ಎಲರ್ಜಿ ಪಂಡ ಎಲರ್ಜಿಡ್ ಸುಮಾರು ನಮೂನೆ ಇಪ್ಪುಂಡು ದಾದ ಗೊತ್ತುಂಡೆ ಅವು ಪೊಡಿ ಗಜ್ಜಿ ದಲ್ಕ ಬೂರುಂಡು ಅತ್ತ್ ಮೈಕಿರ್ಮುನ ಇಪ್ಪುಂಡು ಬೊಕ್ಕ ಈ ಅಲ್ಪ ಅಲ್ಪ ಕಲ ಕಟ್ಟುದು ಬೂರುಂಡು ಅಂಚ ಬೇತೆ ಬೇತೆಕ್ ಬೇತೆ ಬೇತೆ ಥರ ಮರ್ದ್ ಇಪ್ಪುಂಡು ಒಂಜೇ ಥರ ಮರ್ದ್ ಇಪ್ಪುಜಿ. ಅಂಚ ಅವೆನ್ ನಮ ತೂವೊಡು ಎಂಚಿನ ವಾ ಥರ ಉಂಡು ತೂವೊಡು. ಅಂಚ ಒಂಜೊಂಜೆಕ್ ಒಂಜೊಂಜಿ ಥರ ಮರ್ದ್ ಇಪ್ಪುಂಡು. ಅವು ಕಲ ಕಟ್ಟುದು ಬೂರ್ನೆಕ್ ನಮ ತುಳಸಿದ ತಪ್ಪುಗು ಉಪ್ಪು ಪಾಡ್ದು ಪಾಡ್ನಲ ಆಪುಂಡು. ಆಯ್ಜಿಡ ಬೊಕ್ಕ ಮುಲಾಮೆ ಕನವೊಡು ಆಪುಂಡು. ಬೊಕ್ಕ ಮೈಟ್ ಪೊಡಿ ಗಜ್ಜಿ ಇಪ್ಪುಂಡತೆ ಪೊಡಿ ಗಜ್ಜಿಗಂಡ ಪೊಡಿ ಗಜ್ಜಿಗ್ ನಮ ಎಂಚಿನ ಗೊತ್ತುಂಡಿ ಈ ಕೈಬೇವುದ ಇರೆ ಕೈಬೇವುದ ಇರೆನ್ ಅರೆತುದು ಒಂಚೂರು ಪೂಜೊಡು ಅಂಚನೆ ಬೇಯ್ಪಾದ್ ಒಂಚೂರು ಕಷಾಯ ಪರೊಡು ಅವು ಗುದುದತ್ತು ಅಂಚನೆ ಚೂರು ಬೇಯ್ಪಾದ್ ಒಂಜಿ ಲೋಟೆ ಪರೊಡು. ಅವು ಮಸ್ತ್ ಕೈಪೆ ಆಪುಂಡು ಪರಿಯರೆ ಆಪುಜಿಂದಿತ್ತಿನಕುಲು ಕಾಲ ಜೀರಿಗೆ ಉಂಡತೆ ಕಾಲ ಜೀರಿಗೆ ತಿಕ್ಕುಂಡು ಮೆಡಿಕಲ್ಡ್ ಮಾತ ಅಲ್ತಡ್ದು ಕೊನತುದು ಅವಿಕ್ ಒಂತೆ ಒಂಜಿ ರಡ್ಡರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ರಡ್ಡ್ ಎಡ್ಡೆ ಮುಂಚಿ ಗುದುದು ಪಾಡ್ದು ಕಷಾಯ ಪರೊಡು ಒಂಜೊಂಜಿ ಲೋಟೆ ಪರೊಡು ದಿನಾಲ ಪರೊಡು ಬಜಿ ಬಂಜಿಗ್. ಒಂಜಿ ಲೋಟ ಫುಲ್ಲು ಐಜಿಡ ಪರ್ರೆ ಒಂಜಿ ವೇಳೆ ಕಕ್ಕರೆ ಬರ್ಪುಂಡು ಒಂಜಿ ಅರ್ಧ ಲೋಟ ಆಂಡಲ ಪರ್ಲೆ ಒಂಜಿ ನಾಲೈದು ದಿನ ಪರೊಡು ನಾಲೈದು ಒಂಜಿ ನಾಲೈದು ದಿನ ಪರ್ಲೆ ನಾಲೈದು ದಿನ ಪರ್ನಗ ಮೇಯ್ಕೆರ್ಮುನ ಅಂಡ ಕಮ್ಮಿ ಆಪುಂಡು. ಬೊಕ್ಕ ಆ ಥರ ಅತ್ತ್ ಬೇತೆ ಥರ ಉಂಡು ಒಂಥರ ಉಪದ್ರದಲ್ಕ ತೋಜುಂಡು ಅಂಚ ಪೂರ ಇತ್ತುಂಡ ನಾಗಗೊಂಜಿ ಪರಕೆ ಪಂಡುದು ನಮ ಸುರು ಮಲ್ಪೊಡು. ಪನ್ನಗ ತೂನಗ ನಂಕ್ ನಾಗನ ಆ ದೋಷ ತೋಜಿಡಲ ಒಂಜೊಂಜಿ ಸರ್ತಿ ನಂಕ್ ದಾನ ಮಲ್ತುನಲ ಗುಣ ಆಪುಜಿ. ಅಂಚಿನ ಸಂದರ್ಭಡು ನಾಗಗೊಂಜಿ ತನು ಎಂಚಿನಾಂಡಲ ತನು ತಂಬಿಲ ತಂದಾಂಡ ತಂಬಿಲ ಎಂಚಿನಾಂಡಲ ಒಂಜಿ ಪಂಡುದು ನಮ ಸುರು ಮಲ್ಪೊಡಾಪುಂಡು. ಅಂಚ ಬೇತೆ ಬೇತೆ ಥರ ಇತ್ತಿನೆಟ್ಟ ಹತ್ರ ಐಕ್ ಒಂಜೇ ಥರ ಮರ್ದ್ ಪನ್ರೆಗ್ ಆಪುಜಿ. ಪನ್ನಗ ಅವು ತೂಂಡ ಮಾತ್ರ ನೆಕ್ ದಾದ ಮಲ್ಪೊಲಿ ಇಂದ್ ಎಂಕ್ಲೆ ಗೊತ್ತಾಪುಂಡು ಇಜ್ಜಿಡ ಗೊತ್ತಾಪುಜಿ. ಅಂಚ ಅವೆನ್ ತೂಂಡ ಗಜ್ಜಿ ಆಂಡ ಅವೆಂಚಿನ ಮಲ್ಪೊಲಿ ಐಕ್ ಬೇತೆಲ ಮರ್ದ್ ಉಂಡು. ಅಂಚ ಬೊಕ್ಕ ಪುರಿಗಜ್ಜಿ ಲೆಕ್ಕ ಆಂಡ ಐಕ್ ಮುಲಾಮೆ ಮಾತ ಪಾಡೊಡಾಪುಂಡು. ಅವು ಒಯ್ಕ್ಲ ತೂವಂದೆ ನಂಕ್ ಎಲರ್ಜಿದ ಗೊತ್ತಾಪುಜಿ. ಬೊಕ್ಕ ಎಲರ್ಜಿಡ್ ಖಾಲಿ ಎಲರ್ಜಿ ಮೈ ಕೈ ಕಿರ್ಮುನ ಅಂಚಿತ್ತಿನ ಪೂರ ಆಂಡ ಯಾನ್ ಪಣ್ಣಲ್ಕ ಕಷಾಯ ಮಲ್ತ್ ಪರ್ಲೆ ಐಟ್ ಗುಣ ಆಪುಂಡು. ಬೊಕ್ಕ ದಾನೆ ಮಾತ ವಿಶೇಷ ಉಬ್ಬೆಸದಾರೆಗ್ ಮರ್ದ ಫೋನ್ ಮಲ್ತಾರ ದಾದ ಕತೆ. ಬೊಕ್ಕ ಪಿತ್ತ ಪಂತಿನಾರ್ ಆರ್ ಏರೆ ಕೇಂದರ್ ಅಕ್ಲು ಮರ್ದ್ ಮಲ್ತಾರ ಮಲ್ಪುಲೆ ಗುಣ ಆಪುಂಡು. ಬೊಕ್ಕ ಒಣಸಾಣೆ ಹೆಂಚಿನ ಕಜಿಪು ಯಾನ್ ಒಣಸಾಂಡ್ ಯಾನ್ ಇನಿ ಜವಳಿಕಾಯಿ ಉಂಡತಿ ಜವಳಿಕಾಯಿಗೆ ಪದೆಂಗಿ ಪಾಡ್ದು ಗಸಿ ಮಲ್ದೆ ಇಡ್ಲಿ ಮಲ್ತುತ್ತೆ ಕಾಂಡೆ ನಿಕುಲ್ ದಾದ ಮಲ್ದಾರೆ ಎಂಕ್ ಒಂಜಿ ರಡ್ಡ್ ಮೂಜಿ ದಿನ ರಜೆ ಉಂಡು ಅಂಚ ಇಲ್ಲಡೆ ಉಲ್ಲೆ. ಬೊಕ್ಕ ಆವಂಚಂಡ ದಾಲ ವಿಶೇಷ ಇತ್ತುಂಡ ಪನ್ಲೆ ಮಲ್ಪುಗ. ಎನ್ನ ಮಗಲ್ನ ಒಂಜಿ ನೇರ ಪ್ರಸಾರ ಆವೊಂದುಂಡು ಅವೆನ್ ತೂಕ ಅವೆನ್ ತೂವೊಡು ಎಂಕ್. ನಿಕ್ಲೆಡ ಎಲ್ಲೆ ಪಾತೆರುವೆ ಬಾಯ್.